guys, welcome back to my new vlog. ಮತ್ತೆ ಲಂಚ್ ಸೌಕರ್ಯಲ್ಲ ಸೌಕರ್ಯಲ್ಲ ಇಲ್ಲಿದ್ದ ವ್ಲಾಗ್ ಆಲ್ರೆಡಿ ತಮ್ಮನೆ ಹಿಡಿದು ಇನ್ನವೇ ಜಾತಿದ ಕೆಸರ್ಗತ್ತೆ ಒಳ್ನಾಡು ಅಂಚ ಅಡೆ ಪೋರ ಬಿದಾರ್ದ ಯಾನ್ ಮೇರ್ ಪಾಂಚು ಬಬುಶು ಮಾಮಿನಿಲ್ಲಡುಲ್ಲಿ ಅಲ್ಲಿ ಪಡೆದು ಮಾಮಿನ ಬರ್ಪಿದ್ಗೆ ಅಂಚ ಪೋಯಿ ವ್ಲಾಗ್ ಕಂಪ್ಲೀಟ್ ತೂಲೆ ಸ್ಕಿಪ್ ಮಾಡ್ಕೊಡ್ಸಿ ಬೊಕ್ಕ ಸಬ್ಸ್ಕ್ರೈಬ್ ಲೈಕ್ ಶೇರ್ ಕಮೆಂಟ್ ಮನ್ಪುಲಿ ಕೆಲ ಲೈಕ್ ಮನ್ಪುಜ ವ್ಯೂಸ್ ಅಂಡ ಬರ್ಪುಡು ಲೈಕ್ ಒಂಚೂರು ಕಮ್ಮಿ ಬರ್ಪುಡು ಸೊ ಲೈಕ್ಸ್ ಬರೋಡು ಜಾಸ್ತಿ ಅಪ್ಪಾಗೆ ಒಂಚೂರು ಮೋಟಿವೇಟ್ ಆಗ್ಬೋದು ಜಾಸ್ತಿ ಬ್ಲಾಗ್ಸ್ ಮಲ್ಪರೆ ಇಂಟ್ರೆಸ್ಟ್ ಬೊಕ್ಕ ಕೆಲವರಿಗೆ ಏನೋ ಅಂತಾರೆ ದಾನೆ ಬ್ಲಾಗ್ಸ್ ಇತ್ತಿತ್ತೆ ಕಮ್ಮಿ ಮಸ್ತ್ ಟೈಮ್ ಕುರ್ತು ಪಾಡುವಾರ ಬಂದು ಪಾಡ್ವೆ ನನ್ನ ಪಂಡ ದಾಲ್ ಇಪ್ಪುಜಿ ಇಲ್ಲಡಿ ಇಪ್ಪುನ ಅವಡೆಲ್ಲ ಫೋನ್ ಐತ್ರ ಮಾತ್ರ ಬ್ಲಾಗ್ ಮಲ್ಪಕ ಬಂದೆ ಡೈಲಿ ಬ್ಲಾಗ್ ದಿನ ಅವಿನ ಏನು ತೋಸಪ್ಪವನು ಬಾಬು ಶಾಲೆಗೆ ಹೋಗ್ಪುನ ಬಾಬು ಶಾಲೆ ಬರ್ಪುನ ಯಾನ್ ಜೋಕ್ನೊಟ್ಟು ಗೊಬ್ಬುನ ಉಂಡೆ ಅಚ್ಚ ತುಕ ಕಮೆಂಟ್ಸ್ ಪಾಡ್ಲಿ ಒಳ್ಳೆ ಡೈಲಿ ಬ್ಲಾಗ್ ಬೋರ್ಡು ಬಿತ್ತದ ಆಯ್ನೆ ಆತು ಡೈಲಿ ಬ್ಲಾಗ್ಸ್ ಪಾಡು ಟ್ರೈ ಮಲ್ಪೇನೆಲ್ಲ ಕಮೆಂಟ್ಸ್ ಜಾಸ್ತಿ ಬರ್ತಿಲ್ಲ ಓಕೆ ಫೋನ್ ಇಲ್ಲೈತೆ ಅಜ್ಜನ ಕಟ್ಟೆ ಕಾಸ ಅದ ಪೊಯ್ ಇಲ್ಲ ಪೊಯ್ ಫಸ್ಟ್ ಮಾಮಿನಾಡಿ ಬೆರಿಪದ ಸಿಟಿ before investing. Drew, get ready. Let's go shopping. ನೀವು ಒಂಜಿ ಕಾಲಿ ಮೇದ್ನೆ ಅರ್ಜೆಂಟ್ ಏನು ತೊಲದವ್ರನೆ ಅದು ರೀತಿಯಲ್ಲಿ ಹಬ್ಬ ಮತ್ತು ಹಸಿ ಭಾಗದಲ್ಲಿ ಸಂಗ್ರಹಗೊಂಡಿದೆ ಕೂಡ ನಮಗೆ ಎಲ್ಲ ಸಾಹಿತ್ಯಗಳು ನಿರ್ಣಾಯಕವಾಗಿ ಕಾರ್ಯನಿರ್ವಹಿಸಿದ್ದಾರೆ ಈಗ ಪರೀಕ್ಷೆ ಆರಂಭವಾಗಿ ಬೆಟ್ಟಕಾಯಿ ಎಲ್ಲ
ಎಲ್ಲ ಕಡೆ ಕಮ್ಮ പോയിക്കൊണ്ട് അതാ എടുക്കുന്ന വേണ്ട എടുക്കുന്ന കേട്ടില്ല ಬೇಕಂದ್ರೆ ಮೇಜಿನ ಸ್ಪರ್ಧೆ ಒಂದು ಪಾತ್ರೆಲ್ಲ ಪಾಲ್ಗೊಳ್ಳಿ ಏನು ಏಟು ಪೀಸ ಮೇಜಿನ ಬಂದೂಕ ಎಲ್ಲ 23ನೇ ತಾರೀಕು ಮೇಜಿನ ಸ್ಪರ್ಧೆ ಇದೇ ಮೇಲೂ ಅದು ಈ ಸತಿ TS ಮಾಡಿ ಪೂರ್ಣವಾಗಿ ಆಯ್ತಾ ಸುಶೀತ ಗೌರವ ಕುಟುಂಬ ಕನ್ನಡ ಬರ್ಪುನ 5ನೇ ವರ್ಷದ ಒಂದು ಕಾರ್ಯಕ್ರಮವು ನಮ್ಮ ಇವರ ಕಾರ್ಯಕ್ರಮಕ್ಕೆ ಆಗಮಿಸುವಂತ ಓಕೆ ಗೈಸ್ ಕೋಡೆ ಎಂಡ್ ಮಂತ್ನ ಬ್ಲಾಗುಲು ಇಲ್ಲಿ ನಾನು ಕಂಟಿನ್ಯೂ ಮಂತದಲ್ಲೇ ಅಂಚ ಕೆಸರ್ಗಡ್ಡದಲ್ಲಿ ಪಾತಾಂಡು ಬೊಕ್ಕ ಎಕ್ಲೆಗ್ ಪ್ರೈಸ್ ತಿಕ್ಕದಲ್ಲ ಜೋಡಿ ಓಟಾಡು ಪಂಡ ಎಕ್ಕರ ಅನ್ಎಕ್ಸ್ಪೆಕ್ಟೆಡ್ ಅದು ಪೋಯಿಲಿ ಗೊತ್ತಾನೆ ಪೋಪುನ ಪ್ಲಾನ್ಲ ಇಜ್ಜಾಂಡ ಅಡಿಗೆ ಪಂಡ ಈಗ ತೋಗ್ಲ ತರವಡು ಪೋದು ಅಲ್ತು ಬರ್ಲ 2 ಗಂಟೆ ಕರೀದಿತ್ತಲ್ಲ 2 ಗಂಟೆ ಕರೀದು ಬೊಕ್ಕ ಈಗ ಪೋಪುಲ ಸಡನ್ ಪ್ಲಾನ್ ಮಂತ್ ಪೋಯಿಲಿ ಪೋದುಲ ಈಗ ಒಬ್ಬಗ ಸೇರ್ಲ ಪ್ಲಾನ್ ಇಜ್ಜಾಂಡ ಅವು ಬೇರ್ನ ದೊಡ್ಡಪ್ಪನ ಮಗೆ ಇವತ್ತೇ ಮಲ್ತನ ಈಗ ಸೇರ್ಲೈಟ್ ಇಕ್ಲೆಗ್ ಈ ಪ್ರೈಸ್ ತಿಕ್ಕಲ್ ಬಟ್ ಅವು ಈಗ ವಿಡಿಯೋ ಮಲ್ಪರ ಆಯ್ಜಿ ಐಫೋನ್ದ ಹಣೆ ಬರ ಗೊತ್ತಿಲ್ಲದ ಅವು ಚಾರ್ಜ್ ಖಾಲಿ ಅದು ಫುಲ್ಲು ಲೋ ಬ್ಯಾಟ್ರಿ ಅದು ಇತ್ತಲ್ಲ ಸೊ ಈಗ ವಿಡಿಯೋ ಮಲ್ಪರ ಆಯ್ಜಿ ಬೇಡ ಬುಕ್ಕ ಚಾನಲ್ ಬ್ಲಾಗ್ ಹಿಡ್ದು ಕಂಟಿನ್ಯೂ ಮಲ್ದಿಜಿ ఒక ಪ್ರೈಸ್ಗೆ ತೊಲ ಬೇತೇರ ವಿಡಿಯೋ ಫೋಟೋಗೆ ಎತ್ತದೇರ ಬಟ್ ಅವು ಫೋಟೋ ಹೆಂಗೆ ತಿಕ್ಕಜವು ಏರ್ ಬಂದದಂಗೆ ಗೊತ್ತಿಜಿ ಅಂಚ ಹೈಟ್ ಒಂದು ಜಾರಿ ತಮ್ಮಡಿ ತಿಕ್ಕದಲ್ಲೇ ಸೊ ಸಖತ್ ಖುಷಿ ಉಂಡು ಪಂಡ ಕಂಡದರಿ ಎಂಕ್ ಬಾರಿ ಇಷ್ಟ ಬೊಕ ತಿಕ್ಕಿನ ನಂಜು ಮಲ್ಲ ಹಿಡ್ದು ಮಲ್ಲ ಗಿಫ್ಟ್ ಪ್ರೈಸ್ ಓಲ ಬಡ್ಚಿ ಬೊಕ್ಕ ಕುಡೊಂಜಿ ಅದ ಪಂಡ ಎಲ್ಲ ಸಬ್ಸ್ಕ್ರೈಬರ್ಸ್ ತಿಕ್ಕೇರು ಸಬ್ಸ್ಕ್ರೈಬರ್ಸ್ ಲೆತ್ತ ಪಾತೆರಿ ಒಂದು ಮೂಜಿ ನಾಲ್ ಜನ ತಿಕ್ಕದಿತ್ತೇರ ಒಂಜಿ ರಡ್ಡೆಯಲ್ಲಿ ಇಲ್ಲಿ ಹಾಕಲು ಬೊಕೊಂತ ಮಲ್ಲ ಹಾಕಲ್ 2 ಜನ ತಿಕ್ಕದ ಪಾತೆರಿ ಸಖತ್ ಖುಷಿ ಆಯ್ತು ಹೊರ್ತಿನ ಪುದರ್ ಮಾತ್ರ ಗೊತ್ತಿ ಅನ್ಕೇಲಿ ಹರ್ಷಿತಾ ಅಂದ ಅರೆ ಕಮೆಂಟ್ ಪುರ ಮಲ್ಪೆರಿಗೆ ಸೊ ಅಂಚೆ ಸಖತ್ ಖುಷಿ ಆಡ್ ಬತ್ತ ಪಾತಿರಿಯರು ಲೆತ್ತೆ ಸಂದೆಕ್ಕ ಲೆಪ್ಪರಿ ಒಲ್ಬರ್ದು ಮಲ್ ಗೊತ್ತಾಯ್ಜಿ ಆರ್ ಲೆತ್ತದ ಬುಕ್ಕು ಲೆತ್ತದ ವ್ಲಾಗ್ ಮಲ್ಪರ ತಂಚೆಂಚ ಬೊಕ ವನಸ್ಸು ಪೋಲಾಗ ಹೊರ್ತು ತಿಕ್ಕೇರು ಆರ್ಲ ಪುದರ್ಲ ಕೇಳಿಜಿ ಆರ್ಲ ಅಕ್ಲಿ ಪೂರ ಅಲ್ಪದಕ್ಲೆಗೆ ಸೊ ಅಂಚ ಆರ್ಲ ಪಂಡಿರಿ ವ್ಲಾಗ್ ಮಲ್ಪರದು ಮಸ್ತ್ ಶೋಕ ಹಾಕೊಂಡು ಬಂದು ಲೆರ್ದು ಮಿತ್ತು ಖುಷಿದಾದೊಲು ಪನ್ಲೆ ಇಲ್ಚ ಯಾರ್ಲ ಎಲ್ಗ ಬೋರ್ಡಿತ್ತಲ್ಲ ಇತ್ತೆ ಗೊತ್ತಾಂಡೆ ನಾನು ಯಾರ್ಲ ರೆಕಾಗ್ನೈಸ್ ಮಲ್ಪೋಡು ಎಲ್ಲ ಪಾತಿರೋಡು ಪಂಡ ಎಂಗ ಒಂಥರ ಪ್ರೌಡ್ ಫೀಲ್ ಹೋಗ್ಪುಂಡ ಬಗ ಅಲ್ಲ ಒಂಥರ ಖುಷಿ ಆಪುಂಡು ಎತ್ತು ಪಾತಿರು ಬೇರೆತ ಎಲ್ಲ ಕಡೆ ಎಡ್ಡೆ ಪಾತಿರಿ ಅಂಚ ಅಂಚನ 4 ಜನ ಗುರ್ತ ಪತ್ತದ ಪಾತಿರ್ಲ ಕಾವಡು ಬೊಕ್ಕ ಆಸು ಅವಂದು ಪೂರ ನಗಾಪುಂಡು ಬೋರ್ಡು ಪಂದ ಅಂಚ ಒಂದಲಿಚ ಜನಕ್ಕಲ್ಲ ಮೋಕೆ ಪೂಜ ಹಿಡ್ದು ಮಿತ್ತದ
ದಾಲಿಜ್ಜಿ ಸೊ ಅಂಚ ಮಸ್ತ್ ಖುಷಿ ಆಂಡ್ ಥ್ಯಾಂಕ್ ಯು ಸೋ ಮಚ್ ನಾನು ಲೆತ್ತದ ಪಾತಿರ್ಲೇಕ್ ಅಂಚ ಇಂಚೆಲ್ಲ ವ್ಲಾಗ್ಸ್ ಪೂರ ತೂಲೆ ಕಮೆಂಟ್ ಮಲ್ಪಲಿ ಬಾರ್ಲ ಪಂಡಿನಿ ಅಲ್ಲ ವ್ಲಾಗ್ಸ್ ಇರ್ಲ ತೂಪೆ ಡೈಲಿ ವೀವರ್ ಅಲ್ಲಿ ಇರ್ಲ ವ್ಲಾಗ್ಸ್ ಪಾಡ್ಲ ತೂಪೆ ಅಂದ ಬೊಕ್ಕೊಡ್ತಿ ಬರೋದು ರೊಕ್ಕ ಇರ್ಲ ವ್ಲಾಗ್ಸ್ ಇತ್ತ ಕಮ್ಮಿ ಬರೋದು ಜಾಸ್ತಿ ಪಾಡ್ಲೆ ಇಲ್ದು ಸೊ ಅಂಚ ಖುಷಿ ಆಂಡ್ ಅಂಚ ಮಸ್ತ್ ಲೆತ್ತದ ಪಾತಿರಿ ಆತ ಬೊಕ್ಕೊಂದು 2 ಜನ ತಗೊಂಡಿತ್ತೀರಿ ಇಂಚ ಮೊಬೈಲ್ ತಗೊಂಡಿತ್ತೀರಿ ಬಟ್ ಅಕ್ಲೆ ನಡ ಪಾತಿರಿ ಜಗದಲ್ಲಿ ಬೊಕ್ಕ ಯಾನೇನ ಪಾತಿರ್ಲ ಅಂದಾಂಡ್ ಅಂಚ ಖುಷಿ ಆಂಡ್ ಇಂಚೆನ ನನ್ನ ಆತಿಲ್ ಸಪೋರ್ಟ್ಸ್ ಜಾಸ್ತಿ ತಿಕ್ಕೊಡು ಜಾಸ್ತಿ ಸಾಸ್ ಜನ ಸಬ್ಸ್ಕ್ರೈಬರ್ಸ್ ಇಲ್ಲಿ ಕಾವೋಡು ಅಂಚ ಗೈಸ್ ಒಂದು ಈ ತಿನ್ನಿತ್ತೊಂದು ಜಲ್ದಿ ವ್ಲಾಗ್ ಐ ಹೋಪ್ ನಿಕ್ಲೆಗೆ ಈ ವ್ಲಾಗ್ ಇಷ್ಟ ಪಂದಿತ್ತು ಇಷ್ಟ ಚಾನಲ್ ಸಬ್ಸ್ಕ್ರೈಬ್ ಆದ ವಿಡಿಯೋ ಕೊಂಚ ಲೈಕ್ ಮಾಡ್ತೆ ನಾನು ನೆಕ್ಸ್ಟ್ ನಾವು ಏನಾದ್ರು ಬೀಗ ತಿಕ್ಕದ ಬಾಯ್